ಒಂಜನೇ ಅಧ್ಯಾಯದ 2ನೇ ಶ್ಲೋಕ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್. ಮುಲ್ಪ ದುರ್ಯೋಧನನ ಬಗ್ಗೆ ಪನ್ಪೇರು. ದೃಷ್ಟ್ವಾತು ಪಾಂಡವಾನೀಕಂ ಪಂಡ ಪಾಂಡವರ್ನ ಸೈನ್ಯದ ವ್ಯೂಹನ ತೂಯಿ ನಡೆದ ಬುಕ್ಕ ಆಚಾರ್ಯಮುಪಸಂಗಮ್ಯ ಆಚಾರ್ಯರು ಪಂಡ ಪಾಂಡವರಿಗೂ ಬುಕ್ಕ ಕೌರವರಿಗೂ ಶಸ್ತ್ರಾಭ್ಯಾಸ ಬುಕ್ಕ ವಿದ್ಯಾಭ್ಯಾಸ ಕಲ್ಪೈನ ಗುರು ದ್ರೋಣಾಚಾರ್ಯರು. ದ್ರೋಣಾಚಾರ್ಯರನ್ನ ಕೈ ತಲುಪೋದು ರಾಜ ವಚನಮಬ್ರವೀತ್ ರಾಜೇ ಇಂಚ ಪಾತೆರ ಪಂಡೆಗೆ. ಈ ಶ್ಲೋಕಡು ನಮ್ಮ ಮುಖ್ಯವಾದ ದಾದತೂಪ ಪಂಡ ದುರ್ಯೋಧನೆ ಪಾಂಡವರ್ನ ಆ ಸೈನ್ಯನು ತೂದು ಶಾಕ್ ಆಪೆ. ದಾಯಪಂಡ 13 ವರ್ಷ ರಾಜ್ಯದ ಜನಕ್ಕುಲ್ನ ಸಂಪರ್ಕನೇ ಇಜ್ಜಂದೆ ಇತ್ತದು. ಇತ್ತೆ ಆಕುಲು ಯುದ್ಧಗೆ ಬನ್ನಗ ಮೆಕಲೆಗೋಸ್ಕರ ಯುದ್ಧ ಮನ್ಪೆರೆ ಇತ್ತು ಮಲ್ಲ ಸೈನ್ಯ ಪಾಂಡವರ್ನ ಕಡೆಗೆ ಎಂಚ ಬತ್ತಿರು ಎಂದು ಆಶ್ಚರ್ಯ ಆಪುಂಡು. ಜನಕ್ಕುಲು ಏರ್ಲ ಪಾಂಡವರ್ನ ಕಡೆಗೆ ಇಪ್ಪೈರು ಎಂದು ಎನ್ನಿದಿತ್ತೆ ದುರ್ಯೋಧನೆ. ಏಪ ಪಾಂಡವರ್ನ ಸೈನ್ಯನು ತೂಪೆನ ಆಶ್ಚರ್ಯಲ ಆಪುಂಡು ಒಂತೆ ಪೋಡಿಗೆಲ ಆಪುಂಡು. ಅಂಚ ದ್ರೋಣಾಚಾರ್ಯರನ್ನ ಕೈತಲ್ ಬತ್ತದು ಪಾತೆರ್ವೆಗೆ. ಇಂಚ ಸಂಜಯರು ಧೃತರಾಷ್ಟ್ರಗ್ ದುರ್ಯೋಧನನ ಪಾತೆರನ ಪನ್ಪೇರು. ಶ್ಲೋಕ ಮೂಜಿ. ಪಶ್ಚೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತಿಂ ಚ ಮೂಂ ವ್ಯೂಢಾಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇಣ ಧೀಮತ. ಇಂಚ ದುರ್ಯೋಧನೆ ದ್ರೋಣಗ್ ಪನ್ಪೆಗೆ ಎಂಚ ಪಂಡ ತೂಲೆ ಗುರುಕುಲೆ ಈರ್ನ ಶಿಷ್ಯರಾಯಿನ ದ್ರುಪದ ಪುತ್ರೇಣ. ದ್ರುಪದ ಪುತ್ರ ಪಂಡ ದೃಷ್ಟದ್ಯುಮ್ನೆ. ದೃಷ್ಟದ್ಯುಮ್ನೆ ಪಾಂಡವರ್ನ ಸೈನ್ಯನು ಏತ್ ಬುದ್ಧಿವಂತಿಕೆಡು ವ್ಯೂಹಾರೂಪಡ ಕಟ್ಟದೆ ತೂಲೆ ಎಂದು ದುರ್ಯೋಧನೆ ದ್ರೋಣಗ್ ಪನ್ಪೆಗೆ. ದ್ರೋಣಾಚಾರ್ಯರಿಗೆ ಮಾತೆರ್ಲ ಇಷ್ಟನೇ, ಅಂಚನೆ ಪಾಂಡವರ್ಲ ಇಷ್ಟನೇ. ಆಂಡ ಆ ಭಾವನೆ ಪೋವಡೆಂದು ಆರೆನ ಮನಸ್ಸನ್ನು ಮ್ಯಾನಿಪ್ಯುಲೇಟ್ ಮನ್ಪೆರೆ ದುರ್ಯೋಧನೆ ಪ್ರಯತ್ನ ಮಂತೊಂದುಲ್ಲೆ ಎಂದು ಮುಲ್ಪ ತೆರೆದು ಬರ್ಕೊಂಡು ಒಂಥರ ಎಮೋಷ್ನಲ್ ಬ್ಲ್ಯಾಕ್ ಮೇಲ್ ಎಂದು ಪನ್ಪೆರತ ಅಂಚ ಮಂತೊಂದುಲ್ಲೆ. ಇಂಚ ನಮ್ಮ ಲೈಫುಡ್ಲ ಕೆಲವೊಂದು ಸಲ ನಮ್ಮ ಎಮೋಷನನ್ನು ನಮ್ಮ ಮಿತ್ತೇ ಯೂಸ್ ಮಲ್ಪೆರೆ ಪ್ರಯತ್ನ ಹಾಕೊಂಡು ಅವಕ್ಕೆ ನಮ್ಮ ದಾದ ಮಲ್ಪೊಡುಂದು ನನದುಂಬು ಬರ್ಪಿನಂಚಿನ ಶ್ಲೋಕಡು ಉತ್ತರ ತಿಕ್ಕೊಂಡು ಸೊಲ್ಮೆಲು.